ఈతనెట్ట ఎంచాండు పన్పున విషయత్తు నన్న ఎంచావోడు అవు ఇప్పుడు యమధర్మన ప్రవేశ ఏపచైమినిరాండ ఐదు ఒక్క జనకుల వ్యవహార ఎంచ పన్పునెత్తవు ప్రపంచకు పాటాపుడు ఆవర లోకకు బొల్పున కొర్పున చిత్ర సూర్యదేవెరగు విశ్వకర్మేర్న మగలాయన చిత్న సౌజ్ఞాదేవిడ పుట్టున్నాయను అందుకే యాను వరియత్తు ಯಮೆ ಯಮನೆ ವೈವಸ್ವತೆ ವೈವಸ್ವತೆ ಮನ್ವಂತರಾದ ಪೋಯಿ ಯಮನೆ ತುದಾದ ಬರುತ್ತಲು ಯಮೆ ಚಿತ್ರ ಯಾನು 1000 ವರ್ಷ ಬದರಿಡು ತಪಸ್ಸನ್ನು ಮಲ್ತದು ಈ ಯೋಗ್ಯತೆಯನ್ನು ಪಡೆತ್ತೆ ಪನ್ಪು ನಡೆಗೆ ಭಾರಿ ಸಮಾಧಾನ ಉಂಡು ಅಂಡ್ ಅವತ್ಯ ದಾನೆ ಈ ಒಂಜಿ ನಮೂನೆ ಅಲ್ಲ ಮಣಿಪಂದ ದಾನೆ ಕುಲ್ಲುದಾಯ ಯಮದಾರೆ ಸೊಲುಮೆ ಕೇನಲೆ ಯಮದೇವರೆ ಸೊಲುಮೆ ಯಮದೇವರೆ ಸೊಲುಮೆ ಯಮದೇವರೆ ಸೊಲುಮೆ ಯಮದೇವರೆ ಸೊಲುಮೆ ಕೇಳಲೆ ಯಮದೇವರೆ ಸೊಲುಮೆ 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 ಚಮೆದಾಂತಿನ ಗುರೆ ಕಚ್ಚನು ಬೆಳದಿನ ಚಮೆದಾಂತಿನ ಗುರೆ ಕಚ್ಚನು ಬೆಳದಿನ ಗುಮೆಲುನ ಮಾನಿಲೆ ಪಾಪನು ಕರಿಪೋನಾಯ ತಮೆದಾಂತಿನ ಗುರೆ ಕಚ್ಚನು ಬೆಳದಿನ ಗುಮೆಲುನ ಮಾನಿಲೆ ಪಾಪನು ಕಲೆಪಿನ ಯಮದೇವರೆ ಸೊಲುಮೆ ಕೇನಲೆ ಯಮದೇವರೆ ಸೊಲುಮೆ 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 ದುಂಬಾದ ಸೊಲುಮೆ ಸಂದ ಒಂದುಳ್ಳೆ ಯಾಮೆ ಯಾಮೆ ಅಂದ್ ಪಂಡಿ ಬೆಟ್ಟಿಗೆ ಭೂಲೋಕಡು ಮಾತ ಪೋಡಿವೇರು ಬೊಕ್ಕ ದಯಬಲ್ಲೆ ದಯೆ ಯಾಮೆ ಕೆರ್ಪುನ ಏನು ಎನ್ನ ವಿಷಯ ಬುಡ್ಲಿ ಎಂಕ್ ನಾಯಿಗೆ ನೇರ್ಲೆಕ್ಕ ನೇರ್ಪೇರು ಕೆಲವುದಕ್ಕೆ ಎಂಕ್ ನೆರ್ಪನೆ ಕೊಂಚ ಅರ್ಥ ಉಂಡು ದಯ ಬಂಡ ಆಯ್ ಜೋಕುಲೊಂದು ತೂಪುಜೆ ಇರೇಕೆ ನೆರಾಡು ಮಲ್ಲೆದ್ದಿ ಎಂಚಿನ ಕೆರ್ಪುನ ಬೇಲೆ ತೇರಿ ಕೆರ್ಪುನ ಬೇಲೆ ಅಂದತ್ತು ಜೋಕುಲೊಂದಿಜ್ಜಿ ಪೊಣ್ಣೊಂದಿಜ್ಜಿ ಪೊಂಜ ಒಂದಿಜ್ಜಿ ಪ್ರಾಯದಕ್ಕುಲೊಂದಿಜ್ಜಿ ಬಾಲೆಲೊಂದಿಜ್ಜಿ ಜವನಿಯರೊಂದಿಜ್ಜಿ ಪರಬ್ಬೆರೊಂದಿಜ್ಜಿ ವಯೋ ಭೇದ ಇಜ್ಜಂದೆ ವಯೋ ಮಿತಿ ಇಜ್ಜಂದೆ ಯಮನ ನ್ಯಾಯಾಲಯ ಮಾತೆರ್ಲ ಒಂಜೆ ಪ್ರತಿ ಒಂಜಿ ಸಮಸ್ಯೆಗಳ ಪರಿಹಾರ ಉಂಡುಗೆ ಅಂದು ಸಾಲದಯ ಬತ್ತದ ನಿನ್ನ ತರೆಗಡುಪ ಕೊರ್ಜನದ ಪನ್ಪುನ ಸಮಸ್ಯೆಗಳ ಎಲ್ಲೇ ಕೊರ್ಪೆ ಪನ್ಪುನ ಪರಿಹಾರ ಉಂಡು ಅಂದು ಈ ಪ್ರಪಂಚಡು ಪರಿಹಾರ ಇಜ್ಜಂದಂಚಿನ ವಿಷಯವವು ಕೆಂಡ ಯಮನ ಬೇಲೆ ಮಾತ್ರೆ ಯಮೆ ಲೆತ್ತೆಂದ ಏತ ಗಡಿ ಬಿಟ್ಲ ಇತ್ತನೆಲ್ಲ ಬರೋಡಿ ಎನ್ನ ಬಾಳೆ ಶಾಲೆಗೆ ಹೋಗಿ ನಾವು ಇಲ್ಲಡೆ ಹತ್ತಿಜಿ ಮಗಳಿಗೆ ಮದಿಮೆ ಹತ್ತಿಜಿ ಅಪ್ಪೆಗೆ ಮರ್ದುಗೋಣ ಹತ್ತಿಜಿ ಇಂಚ ಮಾತ ಪನಿಯರು ಅವು ಲೆಕ್ಕನೆ ಪುಣ್ಯ ಅವು ವಿಷಯನೇ ಹತ್ತಿ ಕೆಲವು ಪನ್ಪುನೆ ಇಂಚ ಯಮೆ ಸರಿ ಉಳ್ಳಿ ಒಟ್ಟು ಗುತ್ತು ನಾಯೇ ಚಿತ್ರಗುಪ್ತೆ ಹಾಳು ಮಲ್ಪುನು ನಿಕ್ಕೆ ಅಂದ ಅಂದಿ ಹೌದಾಯ ಮಾರ ದಯ ಬಂಡ ಬರೆಯದು ಮಾತ ಯಾನ ದೀಪುನಿಗೆ ಬರೆಯದು ಮಾತ ಓದವನು ಯಮಡ ಮಾತ ಕುಟ್ಟುದು ಕೊರ್ಪು ನಾಯಿ ಆಯ ಕುಟ್ಟುದು ಕೊರತು ಯಮೆ ಇಂಚ ಮಲ್ಪುನು ದಣಿಕುಲೆ ಇತ್ತೆ ಪನ್ಪುನಯ ದಾಲಪನಡು ಎನ್ನ ಪುದಾರಡೆ ಇಜ್ಜ ಎಂತ ಚಿತ್ರಗುಪ್ತ ಐನು ತಿರ್ಗಾಳಿಗೆ ಗುಪ್ತ ಚಿತ್ರ ನಮಕ ಮೂಲಂಜಿ ಬಿಡ್ತಾರ ಮಾರ ಜನಕ್ಕೂ ಇದೇ ಬತ್ತಲ ಹಾಕುವೇರು ಗುಪ್ತ ಚಿತ್ರ
ಓ ದೇವರೇ ಆ? ಗುಪ್ತ ಚಿತ್ರ ಬಂಡ ತಪ್ಪದದಿ ఒక గుప్త చిత్రవನ್ನ ನಾವು ಎನ್ನ ನಾಲೈಡ್ ಬರೋದು ನಾವು ತೂಲೆ ದೇವರೇ ಗುಪ್ತ ಚಿತ್ರ ಬಂಡನ ಎಂಚಿ ನಾವು ಏರೆಗಿಲ್ಲ ಗೊತ್ತಾವಂದ ಲೆಕ್ಕ ಅಕ್ಕಲ್ನ ಜೀವನದ ಚಿತ್ರೋನು ದೆತ್ತದ ದೀಪುನೇ ಚಿತ್ರಗುಪ್ತಿ ಬೊಕ ಈರು ಬಣ್ಣಕ ಗುಪ್ತ ಚಿತ್ರ ನಾವು ಎಡ್ಡೆಡ್ಡೆ ಪುದಾರ್ನು ಭೂಲೋಕೊಡು ಹಾಳು ಮಲ್ತದ್ದು ಬಿಡ್ತೀರಿ ಬೊಕ ಮಾತ ಬನ್ಪುಜರ ವೇದಿಕೆ ಇಡ್ತದ್ದು ತುಳುನು ಒರಿಪಾಳೆ ತುಳುನು ಎನ್ಮನೆ ಪರಿಚಯದಾಗ ಸೇರಲ್ಲೇನ್ ಬನ್ಪೇರಂದ ಏರಲ್ಲ ಒರಿಪೋದು ಸೈಪುನ ತುಳುತ್ತ ಶಬ್ದಲೇನ್ ಒರಿಪಲೇನ್ ಬನ್ಪೇರಿ ಇತ್ತ ಸೈತನ ಶಬ್ದಲು ಒಂದು ನಿಕ್ಕೋಸ್ತುಂಡ ಈರು ಅಂಜಿ ಗುಪ್ತ ಚಿತ್ರ ಬಣ್ಣಗನೇ ಅಲ್ಕದ ಬೂರಿಯಾರು ಮಾರ್ಯಾರೆ ತುಳುತ್ತು ಏತೆದ್ದೆ ಶಬ್ದಲೇನಿ ಕಿರ್ತೇರ್ ಗೊತ್ತುಂಡಿ 4 ಜನ ಸೇರ್ನಲ್ಪ ಒಲ್ಪಾನ್ಲ ಒಂಜಿ ದಿಕ್ಕಡು ಗರ್ಗಾಸನ್ ಪನ್ಯರೆ ಉಂಡ ತುಳುತ್ತ ಎಡ್ಡೆ ಶಬ್ದ ಅಂದೆ ಒಂಜಿ ಅಡ್ಡ ಮೂರಿಂದ ಪನ್ಯರೆ ಉಂಡ ಏರನ್ಲ ಅಂಗಡಿ ಹಿಡಿದು ಬಣ್ಣಗ ಕೈಟೆಂಚಿನಂದು ಕೆನ್ನಗ ಸಾಮಾನ್ಯಂದು ಬನ್ಯರೆ ಉಂಡ ಒಂಜಿ ತಿಂಡಿ ಅಂಚಿನ ಕೆನ್ನಗ ಬಜಿಲು ಬನ್ಯರೆ ಉಂಡ ಒಂಜಿ ಚಕ್ಕುಲಿ ಬನ್ಯರೆ ಉಂಡ ಓಲನ್ಲ ಗಾಡಿ ಬಾಕ್ಯ ನನ್ನ ಪಿರವರ್ದು ಚೂರು ನೂಕುಲೇಂದು ಬನ್ಯರೆ ಉಂಡ ಅವು ಮಾತ ಸಯ್ಯಡು ಒಂಜಿ ಪರ್ಣದ ಕೈಲಿಡು ಒಂಜಿ ಪರ್ಣನ ಒಡಿಪೇದ್ಲ ಬಂಡ್ರಜ್ಜಿ ಅಂದ ದುಂಬುದ ಶಬ್ದ ಅವು ಕೈಲಿಡ್ದು ಪರ್ಣದನ್ನು ಒಡ್ಪುನು ಐನೊಂಜಿ ಬನ್ಯರೆ ಉಂಡ ಒಂಜಿ ಪಂದಲೆ ಕುರ್ಕಲೆ ಐನು ಮಾತ ಕೆರ್ದು ಬಿಡ್ತಾರೆ ಅಂಚಪ್ಪುನಗ ತುಳುತ್ತ ಶಬ್ದಲೇನು ಮಾತ ಕೆರ್ದಾತಂದು ಬುಕ್ಕ ತುಳುನು ಒರಿಪ್ಲೆ ಬೊಬ್ಬೆ ವಾಡ್ನು ದಯಗಿ ಇತ್ತೆ ನನ್ನ ಒಂಜಿ ವಿಷಯ ಮಲ್ಪುಗ ಇಂಚ ಒಂಜಿ ಶಬ್ದ ಎಡ್ಡೆ ಶಬ್ದಲೇನಿ ಏರೈನು ಬೊಚ್ಚನ್ನ ಬನ್ಪೇರ ಐಕ್ ನಮ್ಮನೆ ಪಿದಾಡ್ಗಂಬೇರೆ ನಮ್ಮಂತೆ ಹೋರಾಟ ಮಲ್ಪುಗ ಇರ್ಲ ಯಾನ್ನ ಈರ್ ಒಂಜಿ ಪುರಾಣದ ಬಗ್ಗೆ ಹೋರಾಟ ಮಲ್ಪಲಿ ಯಾನಂತೆ ತುಳುತ್ತ ಬಗ್ಗೆ ಹೋರಾಟ ಮಲ್ಪೆ ಸರಿ ಒಂದು ಈ ಪಂಡಿನ ವಿಷಯ ಒಂಜಿ ಚೂರು ಕುಸಲ್ಗಂಡಲ್ಲ ಆಲೋಚನೆ ಮಲ್ಪೊಡಾಯಿನ ವಿಷಯನೇ ದಾಯಪನಿಗೆ ಭಾಷೆ ಅಂದ ಬೊಬ್ಬೆ ಪಾಡ್ನಂಚಿತ್ತನ ನಮ ನನಲಾ ಲಕ್ಕಂದ ಈ ಭಾಷೆದ ಬಗ್ಗೆ ಹೋರಾಟ ಮಲ್ತಿಜಂದ ಎಮ್ಮೆಲಾ ಚಿತ್ರಗುಪ್ತೆಲ್ಲ ಭಾಷೆದ ಬಗ್ಗೆ ಹೋರಾಟ ಮಲ್ಪೊಡಾಯಿನ ಸಮಸ್ಯೆ ಭವಿತವ್ಯಡು ಬರು ಅನ್ಪುನ ನಿನ್ನ ಕಲ್ಪನೆ ದನಿಕುಲೆ ಅವು ತಪ್ಪತ್ತವು ನಮ್ಮ ಬಗ್ಗೆ ಭೂಲೋಕೊಡೊಂಜಿ ಪೋಡಿಗೆ ಉಂಡು ಎಂಚ ದಯ ಪಂಡ ಯಮೇಂದ್ ಬಂಡಿ ಬೆಟ್ಟಿಗೆ ಕೆಲವು ಜನ ಪೊರ್ತುಗಂತನ ಮತ್ತ ಪುದರ ಬಣಿಯರ್ಲ ಪೋಡಿಯರು ಪಂಡ್ರ ಬಲ್ಲಿ ಅವತ್ತು ಅಂಚಂದು ಈಡೆ ಬತ್ತನಕ್ಲಿಗೆ ಗೊತ್ತುಪ್ಪು ಶೈಮಿನಿ ಬಂಡ ಎಂಚಿನಂದು ಭೂಲೋಕೊಡು ಅನ್ಯಾಯ ಮಲ್ಪಾಡು ಧರ್ಮ ಅಧರ್ಮ ಅಂದೇನು ಮಾತ ಮಲ್ತನ ಬತ್ತ ಸೈತದ ಈಡೆ ಬತ್ತನಂಚಿನ ಪ್ರೇತಲೇನು ಸರಿಯಾದ ವಿಮರ್ಶೆ ಮಲ್ತದು ಒಂಜಿ ಏತೆ ನಿಯತ್ತಿರುತ್ತನ ಅಂಗಡಿದ ತೂಕೊಡಲ್ಲ ಎತ್ವಾಸಿ ಬರು ಯಮನ ಚಿತ್ರಗುಪ್ತನ ಲೆಕ್ಕಾಚಾರಡು ತೂಕು ನ್ಯಾಯ ತೂಕುನ ತೂಕೊಡು ವಾಕಾರನುಗಳ ಎತ್ವಾಸಿ ಬರಂದು ಚಿತ್ರಗುಪ್ತ ಓ ನಿಕ್ಕಂಜಿ ಸುಲಾಬಡಿ ಅನ್ನೊಂಜಿ ಪಾತ್ರ ಅನ್ಪೆ ಯಮೆ ಬನ್ಪುನ ಜನಕ್ಕುಲು ಅರ್ಥ ಮಲ್ತೊಂಜೇರಿಂದ ಬನ್ನೈಕೆ ಯಮೆ ತೋಜುನ ಎಂಚ ಉತ್ತರ ದಿಕ್ಕಡು ಧರ್ಮರಾಯ ಲೆಕ್ಕ ತೋಜುವೆ ಧರ್ಮಾತ್ಮೆ ಅದು ದಕ್ಷಿಣ ದಿಕ್ಕಡು ದಂಡದರೆ ಅದು ದಂಡ ಪಥದು ತೋಜುವೆ ಪೂರ್ವ ದಿಕ್ಕಡು ಯಮ ಧರ್ಮಿ ರಡ್ಡು ರೂಪಡು ತೋಜುವೆ ಒಟ್ಟುಗಾದು ಪಶ್ಚಿಮ ದಿಕ್ಕಡು ಮಾತ್ರ ಘೋರವಾಯಿನ ಚಿತ್ರನ ಕೀನಾಶ ಪನ್ಪುನ ರೂಪ ಹೌದಾಯೇ ಅವು ಪಾಪಿಲೆಗ್ ಮಾತ್ರ ಅಪಗಂದಂಡ ವ್ಯಕ್ತಿ ಒರಿಯನ ಹಣೆಟ್ಟು ಬರೆತ್ತನ ಚಿತ್ರ ಬರವುದ ಲೆಕ್ಕರ್ದು ಆಯನ ಅವಸಾನ ಏಪಾಪುಂಡ ಐದು ಒಂಜಿಗಳಿಗೆ ದುಂಬು ಮಾತ್ರ ಯಮನ ದರ್ಶನ ಆಪುನ ತಂದೆ ಸರಿಯಾಯಿನ ಯಮನ ತಪಸ್ಸು ಮಲ್ತದ ತುಯಿನಕ್ಲಿಯರ್ಲ ಇಜ್ಜೇರಿ ಅಪಗಂದಂಡ ಯಮೆ ಬಂಡ ಎಂಚಾಂದ ಪನ್ಪುನ ಕಲ್ಪನೆಲ ಇಜ್ಜಿ ಯಮೆ ಬಂಡ ಸೈನಗ ಪನ್ಪುನ ಚಿತ್ರ ಒಂಜಿ ಪುದರ್ ಆ ಪುದರ್ ಎಡ್ಡೆನ ಹಾಳ ಪನ್ಪುನ ಪ್ರಶ್ನೆ ಅತ್ತು ನಮಕ್ ಸಮಾಧಾನ ಉಂಡು ದಾಯ ಸಮಾಧಾನ ಉಂಡು ಕೊರ್ತುನಾರು ಮೂಜಿ ಮೂರ್ತಿಲು ಅತ್ತ ಹಕ್ಕಲು ಕೊರ್ತುನ ಚಿತ್ರ ಬೇಲೆಡು ನಮ್ಮ ಕರ್ತವ್ಯಡು ಅವುಲ ಲೋಪಾವನ್ ಲೆಕ್ಕ ಕೊಣತಿ ಜನ ಇತ್ತು ವರ್ಷ ಅಂದಪ್ಪ ನ್ಯಾಯ ಮಲ್ತಿನಕ್ಲಿಗೆ ಎಡ್ಡೆ ಧರ್ಮ ಉಡುತ್ತಿನಕ್ಲಿಗೆ ಸ್ವರ್ಗನು ವ್ಯವಸ್ಥೆ ಮಲ್ಪುವ ದಾಯ ನಾರಾಯಣ ದೇವರನ ಭಕ್ತರ್ನಕ್ಲು ಬತ್ತಿಜರ ವೈಕುಂಠ ಗಡಪುಡ್ತಿ ಜನ ಈಶ್ವರ ದೇವರನ ಭಕ್ತರ್ನಕ್ಲು ಬತ್ತಿಜರ ಕೈಲಾಸ ಗಡಪುಡ್ತಿ ಜನ ಬ್ರಹ್ಮದೇವರನ ಭಕ್ತರ್ ಬತ್ತಿಜರ ಬ್ರಹ್ಮಲೋಕ ಗಡಪುಡ್ತಿ ಜನ ಮೂಜಿ ವಿಮಾನ ಇಕ್ಕಂದೇ ಉಂಡು ಮೂಜಿಲು ಖಾಲಿ ಈಶ್ವರ ದೇವರನ ಭಕ್ತಿ ಅವಡಂದಿ ಅಮ್ಮೆರ ಬುದಾರ ಈಶ್ವರಂದಿತ್ತಲ್ಲ ಮಗನು ಸ್ವರ್ಗೋಗು ಗಡಪುಡ್ಡ ಬನ್ನ ವಿಷಯ ಅಂದ್ ಅಂಡ ಅಮ್ಮೆರ್ನ ಪುದಾರ್ ಈಶ್ವರೇಂದಿತ್ತನ ಮಾತ ಜೋಕ್ಲೇನ ಕಡಪುಡ್ರ ಕೆಲವು ಐಟ ಹತ್ರಣದ ಉಲ್ಲ ಐಕ್ಲೇನ ಪುರ ಇಡೆ ಬತ್ತದ ವಿಚಾರಣೆ ಮಲ್ತದ ಬೊಕ್ಕ ದನಿಕುಲೆ ಇತ್ತೆ ನಮ್ಮತ್ತೆ ಹೊರತ್ತ ಮಾತಾಂಡಿ ಬತ್ತನಂಚಿನ ಪ್ರೇತಲೇನ ಮಾತ ವಿಚಾರಣೆ ಮಲ್ತದ ಮಾತ ಸಾಧಾರಣ ಕೆಲವದ ಕುಲೆಕ್ಕುಲು ಒಂಜಿಲ ಬರ್ಪುಜ ಕುಲೆಕ್ಕುಲು ಬರ್ಪುಜ ಆಟಿ ತಿಂಗಳು ನಂಡ ಯಮನಡೆ ಬರಂದ ಆಪುಣ ಮರ ಅವು ಮಾತ ಅಲ್ಪಟ್ಟಿ ಪೋದ್ ಬರೋದಿಲ್ಲ ಯಾನು ಪನೋಡ ಎನ್ನ ಮನಸ್ಸುಡೊಂಜಿ ಸಂಶಯ ಉಂಡು ಒವ್ವ ಒಂಜಿ ಜೀವ ಬರ್ರ ಉಂಡು ಒಂದು ಎನ್ನ ಮನಸ್ಸು
ಚಿತ್ರಗುಪ್ತರೇ ಮರಪುದಾಂತೆನೆ ಕನಲೆ ಪೋದರ ಬೊಳ್ಪುನಿಡೆಗೆ ಮರಪುದಾಂತೆನೆ ಕನಲೆ ಪೋದರ ಬೊಳ್ಪುನಿಡೆಗೆ ಬರಬು ಮಾಜಿರಿ ಮಾನಿಲೆನು ಇನಿ ಪುರಬುಗೆ ನೋಡು ಚಿತ್ರಗುಪ್ತರಿಗೆ ಎಂಚಿನ ಜಾಗ್ಯದ ಲೆಕ್ಕಾಚಾರ ಗುಂತದ ಬಂಡ ಸಾಲ ಇಡ್ಲೆತ್ತು ಲೆಕ್ಕಂಡು ನಿನಾನಿ ನಾನು ಪಿರ್ತಿಡಿ ಲೆಪ್ಪುನ ಉಗ್ರಾಣಿ ದಾಯೆ ಚಿತ್ರಗುಪ್ತೆ ಪಂಡ ಏರಿ ಯಮಧರ್ಮನ ಕರಣಿಕೆ ಬರೆಪ್ಪುನಾಯಲಯ್ಯೆ ಓದುನಾಯಲಯ್ಯೆ ಓದುನಾಯ ಬೇತೇನಂದು ಕೆಂಡ ಬರೆಪ್ಪನಾಯ ಬೇತೇನಂದು ಕೆಂಡ ರಡ್ಡು ರೂಪಲ ಇಪ್ಪು ಅನ್ಯರ ಕೆಲವು ಬಣ್ಪೇರಿ ಚಿತ್ರ ಬೇತೆಂಡು ಗುಪ್ತ ಬೇತೆಂಡು ಅವು ಅಂಚೊಂಡು ಒಂದು ಇಂಚೊಂಡು ಇಡೇ ಬತ್ತನೆ ಏರುಲಿ ಏರಲ್ಲ ತುಯ್ನ ಎಂಕುಲು ಪಂಡಿನವೇ ಪಂಡಿನವೇ ಪಿರಾವೃತಿ ಅಂಚಿನಲ್ಲ ಎದುರು ಬತ್ತನೆ ಗೆಬ್ಬುಗ್ ದಿಪ್ಪು ಈ ಏರ್ನ ದೈರೋಡು ಮಾರ ಚಿತ್ರಗುಪ್ತ ಹೆಣ್ಣ ಬಗ್ಗೆ ಎಂಕು ಗೊತ್ತಿತ್ತು ನಾ ಅಕಲೇ ಗೊತ್ತುಂಟು ಅಕಲೇ ಬೊಕ್ಕ ಸಾವಣ ವಿಮಾರ ಪುರ ಪಿಕ್ಚರ್ ಬಚ್ಚಿ ಮಾರ ಚಿತ್ರಗುಪ್ತ ಏನಂತ ಎನ್ನ ಬಗ್ಗೆ ಅಂಚಿನ ವಿಮರ್ಶೆ ನಿನ್ನ ಬಗ್ಗೆ ಏರ್ ವಿಮರ್ಶೆ ಮಾಡ್ತಲ್ಲ ಒಟ್ಟಿಗೆ ಯಾವತ್ತ ಮಾರ ಇರುತ್ತಾರ ಹೊರಡು ಎಮ್ಮೆ ಇರತ್ತ ಈ ಬೊಕ್ಕೈತೆ ಎನ್ನ ದೈರೋಡಿ ಈ ನಮ್ಮನೆ ಪೆದಂಬ ಗಣಪತಿ ಅಲ್ಪ ಎಲಿಪೋತ್ ಉಪದ್ರ ಮಲ್ತಲ್ಲ ಗಣಪತಿ ಆಗಿ ಕೂತಾರ ಹೊರಡು ಬಿಡು ಕೇನ್ನ ಕುಲು ಕೇನ್ನ ಜಾಗಿಗೆ ಬರಡು ಕೇಂಡಿ ಲೆಕ್ಕ ಉತ್ತರ ಕೊರ್ಕ ಅತ್ತ ಅವತ್ತಿ ಆಲೋಚನೆ ಅಲ್ಪ ಪ್ರತಿವರಿ ನರಮ್ಮನಿಲ ತುಲ ಎನ್ನ ಅಮ್ಮೆರೆ ತೊಜಿಪದಿ ಜರ ಲೋಕಕ್ಕೂ ಕರ್ತವ್ಯ ಬಂಡದಾನೆ ಅಂದು ಅರೆಗೆ ಎಂಚ ಆರ್ನ ಸ್ಥಿತಿ ಎಂಚಂಡು ಗೊತ್ತು ನನಗೆ ವಿಷಮ ತುರಗಗಳೇಳು ಎಸೆವ ಸಾರಥಿ ಹೇಳವ ಗಾಡಿ ಉಡ್ಪುನ ಸಾರಥಿಗೆ ಕಾರುಂಡ ಒಂಜೆ ಲೆಕ್ಕಂತನ ಕುದುರೆಲ್ಲ ಏಳ ಪುಟ್ಟೋರಿಗೆ ಅತ್ತ ಪುಟ್ಟೋರಿಗೆ ಆರತ್ತ ಎಂಚಿನ ಕಾರೇ ಇಜ್ಜಿ ಇಜ್ಜಿ ಅವು ಎಲ್ಲಿ ಆತನೆ ಕಾರ್ ನಿಕ್ ನನಲ ಸರಿ ಬನಡ ವಿನತ ದೇವಿನ ಗುರ್ತಂಡ ಅಂದಿ ಏರಿ ಏರಿ ಉಚ್ಚುಲ್ನಪ್ಪೆತ ಉಚ್ಚಲ್ನಪ್ಪೆ ಕದ್ರು ದೇವಿ ಕದ್ರಿದಾರತ್ಯ ಕಚ್ಚಪ್ಪ ಬ್ರಹ್ಮೇರ್ನ 13 ಬುಡೆದ್ಯರ್ಲೆಡು ಒರ್ತಿ ಕದ್ರು ಬೊಕ್ಕೊರ್ತಿ ವಿನತೆ ಆ ವಿನತೆನ ಬಂಜಿ ಪಕ್ಕಿಲ್ನಪ್ಪೆ ಆಂಡ ಐಟ್ ರಡ್ಡು ತೆತ್ತಿ ಅರೆಗ ಕಶ್ಯಪೇರ ಅನುಗ್ರಹ ಮಲ್ತೇರು ಒಂಜಿ ತೆತ್ತಿ ಆರ್ ಪಂಡಿನ ಆ ಪೊರ್ತೊಡ್ದು ದುಂಬೆ ಬೇರೆ ತುಯ್ಯರು ತೂಣಗ ಸೊಂಟದಡೆ ಮುಟ್ಟ ಬುಲೆದಿತ್ತನ ಬಾಲೆ ಆ ಬಾಲೆಗೆ ಅರುಣೆ ಎಂದು ಬುದರ್ದಿಯರು ಆ ಅರುಣೆನೇ ನಮ್ಮೆರ್ರ ಸಾರಥಿ ಆಗ ಸಾರಥಿಗೆ ಕಾರಿಜ್ಜಿ ಕುದುರೆಲು ವಿಷಮ ಬಂಡ ಒಂಜಿ ಎದುರುಗು ಬಲ್ತಂಡ ಒಂಜಿ ಪಿರಾವುಗು ಓಪನ ಚಿತ್ನ ಕುದುರೆ 7 ಮನಸ್ಥಿತಿ ಇತ್ತ ಕುದುರೆಲನ್ನು ಕಟ್ಟದ ರಥ ಇತ್ತಂಡ್ಲ ಸಂಖ್ಯೆಟ್ಲ ವಿಷಮ 7 ಅಂದ ಈತ ಇತ್ತದಲ್ಲ ಎನ್ನಮ್ಮೆರು ಒಂಜಿ ದಿನ ಪ್ರಪಂಚಗೂ ಬಲ್ಪು ಕಮ್ಮಿ ಕೊಡ್ತೇರ ಒಂಜಿ ದಿನ ಪಿಸರಲ್ಲಿ ಹೆಚ್ಚ ಕೊಡ್ದಿಪ್ಪೇರ ಅತ್ತ ಒಂಜಿ ದಿನ ಸೂರ್ಯ ಅಸ್ತಮಾನ ಬೇಗ ಆತಂಡ ಮರಿಯಲಡಂತ ರಜೆ ಅಲ್ಪೇರಿ ಚೂರ್ ಬರ್ಸತ್ತನ ನೀ ರಜೆ ಅವು 6 ರಜೆ ಮಲ್ಪುಣ ಅತ್ಯ ಅವು ರಜೆ ಬೇತಾನೆ ಕೊರ್ಪುನಿ 6 ರಜೆ ಕೊರ್ಪುಣ ಎನ್ನಮ್ಮೆ ರಜೆ ಕೊರ್ಪುಣ ಮೂಜಿ ಮೂರ್ತಿಯಲ್ಲಿ ಫಂಡಿ ಲೆಕ್ಕವು ಅಂದಾರ ಬಂದ್ ಬೇರೆ ಮುಳ್ಳೆ ಮುಗಿಲಿತ್ತನ ರಜೆ ಉಂಟು ಮೋಡ ಇತ್ತಂಡ ಜಿಂಜ ಬತ್ತಂಡ ರಜೆ ಮನದ ಐಕೆ ಮೂಜಿ ಕಾಲೋಲೇನು ಪ್ರಪಂಚಗೂ ನಿಘಂಟು ಮಲ್ತೇರಿ ಬೇಸಿಗೆ ಕಾಲ ಚಳಿಗಾಲ ಮಳೆಗಾಲ ಬೇಸಿಗೆ ಕಾಲ ಬಂಡೆಂಜಿನ ದೊಂಬೆ ಐತೆ ಎಚ್ಚ ದೊಂಬು ಚಳಿಗಾಲಡು ಚಳಿ ಬರ್ಸಡು ಮರಿಯಲಗು ಬರ್ಸ ಆ ಬರ್ಸದ ಪೊರ್ತು ಉಂಡ ಅಪಗ ಸೂರ್ಯ ದೇವರಿಗೆ ಒಂಜಿ ಚೂರು ವಿಶ್ರಾಂತಿ ಅವು ಬುಡ್ನ ರಜೆ ಅತ್ಯ ವಿಶ್ರಾಂತಿ ರಜೆ ಅಂಜಿನ ನಮ್ಮೇಲೆ ಸಾಲೆ ಒಪ್ಪುನ ವಿಶ್ರಾಂತಿ ಆಂಡ
ಅಂಚ ತೀರ್ಮಾನ ಅತ್ತಂದೆ ಅಂಡ ಆರ್ನ ಪೊರ್ತುಗಾರಿ ಏಪಾನ್ಲ ತಡಾದು ಮೂಡ್ದುನ ತಡಾದು ಬತ್ತುನ ಉಂಡ ಅಪ್ಪಗನ್ನ ಕರ್ತವ್ಯ ನಿಷ್ಠದಾದ ಅಂದ ಪನ್ಪನೇನು ಸೂರ್ಯ ಪ್ರಪಂಚಕ್ಕೆ ತೋಜಾದೆ ಕೊಂಜಿ ಈರ್ನ ಅಮ್ಮೆರ್ನ ಬುಕ್ಕದೊಡಿದಿನ ಮಗೆ ಜೆರಾರು ಎರು ಅರಿಯೇ ಸನಿದೇರು ಸನಿ ಬೊಕ್ಕದೊಡಿದಿನ ಮಗೆ ಬೊಕ್ಕದ ಬುಡಿದ್ದಿ ಅತ್ತವು ಅವು ನೆರೆಲ್ದ ಮಗೆ ಅಂಡ ಅವು ನಿರೆಲ್ಗೆ ಜೋಕ್ಲೆಂಚಾಯ್ನೆ ನಾ ಎನ್ನ ಅಪ್ಪೆ ಎನ್ನ ಅಮ್ಮೆರ್ನ ಬೆಚ್ಚೋನ ತಡೆತೊಂಡ್ರ ತೀರಂದೆ ಆರ್ನ ನಿರೆಲ್ಗ ಜೀವ ಕೊರ್ದು ಐಕ್ ಚಾಯ ಅಂದ ಬುದರ್ದೀನಿ ಬಾರಿ ವಿಶೇಷತೆ ದಾನೆ ಮಾತ ದಿಕ್ಕಡ್ಲ ಅಪ್ಪಿಗೆ ಬೆಚ್ಚಾಪುಣೆ ಅಪ್ಪಿಗೆ ಬೆಚ್ಚಾಪುಣೆ ಅಂದು ಮೂಲ ಅಮ್ಮೆರಿಗೆ ಬೆಚ್ಚಾಯ್ನೆ ಅಪ್ಪಿಗೆ ತಡೆತೊಂಡ್ರೆ ಮಾತ ದಿಕ್ಕಡ್ಲ ಬುಡಿತಿ ಬೆಚ್ಚಾಪುಣೆ ಕಂಡನೆಗೆ ತಡೆತೊಂಡ್ರೆ ಅಪ್ಪುಜಿ ಪುಣ್ಯಾತ್ಮ ಮೂಲ ಕಂಡನಿ ಬೆಚ್ಚಾಯ್ನೆ ಬುಡಿತಿಗೆ ತಡೆತೊಂಡ್ರೆ ಎನ್ನ ಇಲ್ಲ ಅಲ್ದತ್ತ ಐನ್ ದಿಂಜ ನಿನ್ನ ಬಾಯಿಡು ಉದ್ದ ಮಾಡ್ಕೊಟ್ಟು ಎನ್ನ ಇಲ್ಲ ಅಲ್ದತ್ತ ಅವ್ ಮುಗ್ಗಿದ್ನು ಯಾವ ಅಡೆಗೆ ಬಿಡು ಆಂಡ ಆಯಲಂಚನೆ ಎನ್ನ ಮೆಗ್ಗೆ ಶನಿ ಪನಿಯರೆಂಕ ಸಮಾಧಾನ ಉಂಡು ಆಗಲ ಒಂಜಿ ಕಾರು ಕುಂಟು ಆಂಡ ಆಯ ನಡಪುನ ಲಂಚನೆ ಬಾರಿ ಮಂದಗತಿಟ್ಟು ಅಂಚಂದ ಅಮ್ಮೆರೊಂದು ತೂಪುಜಿ ಬೇಲೆಡು ಕರ್ತವ್ಯಡು ಯಾಲ್ ಅಂಚೆನೆ ಕರ್ತವ್ಯಡು ನಮ್ಮ ಆ ಕಾರಣಗಳ ಪಿರ ಉಂತರ ಬಲ್ಲಿ ಐಟ ತಗೆ ತಂಗಡಿ ಒಪ್ಪ ಬುಟ್ನೆ ಎನ್ನ ಸಂಬಂಧ ಎನ್ನ ಜಾತಿದೆ ಎನ್ನ ಒಟ್ಟಿಗೆ ಇತ್ತನೆ ಆ ಪ್ರಶ್ನೆ ಇಜ್ಜಿ ಐಕ ಬೋಡಾದೆ ಚಿತ್ರಗುಪ್ತ ಇಪ್ಪನ ಚಿತ್ರ ದಪ್ತರ ಬಂದದಾದ ಪಟ್ಟಿ ಪಟ್ಟಿ ಏರೇರು ಪ್ರಪಂಚಡು ಪುಟ್ಟುವೇರ ಬರೀ ಪುನಃ ಇಂದು ಬರೆಪುಣ ಈ ಎಕ್ಕರ್ದಿಂಚಿ ಬರ್ಸ ಕೊಡೆ ಅನ್ನುವಂತ ಒಂದೇನೇನ ಎಂದು ಬರೆಪುಣ ಲೇಖಾನಿ ಬೊಕ್ಕ ಉಂದು ಸರಿ ಮುಡ್ಪಾಲ ಆಯ್ನೆ ಒಯ್ನೆ ನೆನ್ನೆ ಅವು ಬುಡ್ಪಾನಾಗ ಈ ತಾಗೆಲ್ಲ ಬರ್ಪುಂಡು ಹಾಗೆಲ್ಲ ಬರೆಂದ ಆತ ಬರೆಯರೊಂದೊಂದು ಆಯ್ತ ಅರ್ಥ ಬೊಕ್ಕ ಯಾನು ಬುಡ್ಪಂಡಾಗೆಲ್ಲ ಪೂಜೆ ಬೊಕ್ಕ ಬರೆಪುಣ ಬುಡ್ಪಂಡಾಗೆಲ್ಲ ಅಂಡ ದಾನೆ ತಪ್ಪು ನಿನ್ನಡ ವಾದ ಇಜ್ಜಿ ಮಾರೆ ಎಂಕ್ ಬೇತೇರಡಲ್ಲ ವಾದ ಅಲ್ಪರಾಪುಣ ನಿನ್ನಡೊಂಜಿ ಬಗೆ ಎನ್ನ ವಾದ ಇಜ್ಜಿ ಸಯ್ಯಾಡು ಏರು ಬರೆಪುಣವು ಎಂಚಲ ಇಪ್ಪಡು ಅವತ್ತು ನಮಕ್ಕ ಮುಖ್ಯ ಐನು ಕೂಡ ಓಡೆಗೆ ಬೆರಿಕು ಸಿಕ್ಕಾವನ ದೀವನ್ ಅಲ್ಪಂಚಿ ಅಂತೀವನ್ನ ಏನ್ ದೊಂಬುಗು ತಿರ್ಗಾರವಿದ ನನ್ನ ಪತ್ತೊಂದು ಎನ್ನೇನು ಎಂಕೆ ದೀವೋನಿಯರು ನಿನ್ನೆನೆ ನಿಕ್ಕೆ ದೀವೋನ್ರ ಆಪುಂಡು ಅಂಡ ಬಾಕಿದಕ್ಲೆಗೆ ತೂನಗ ಏಚಿಗೆ ತೋಜರ ಅಲ್ಲಿ ಗೊತ್ತಾಡತ ಪಟ್ಟಿ ಬಿಡ್ಪಾಲ ಸಯ್ಯರ ತಯಾರಾಯಿನಕಲು ಬೂಲೋ ಕಡಿ ಏರುಲ್ಲೇರು ಓದದು ಪಣ ತುಕ ಸರಿ ತೂಲ ನಾನು ಇಡೇಟ್ ಬರೀತನ ಒಬ್ಬರ ಮರ ಅವು ಈ ಬರೀತನ ಈಯೇ ಓದೋಡ ತಂದೆ ಎಂಕ್ಲೇ ಓದರ ಬಲ್ಲಿ ಐನಿ ಸರಿ ತೂಲ ಪತ್ತೊಂಜಿ ಮುಕ್ಕಾಲ ಮುಟ್ಟದ ಅಂಡಿ ಪತ್ತೊಂಜಿ ಮುಕ್ಕಾಲ ತಗೊಂಡು ಸುರ್ವಾನಗಣೆ ಪತ್ತೊಂಜಿ ಆತುಂಡು ಪತ್ತೊಂಜಿ ಮುಕ್ಕಾಲ ತಗೊಂಡು ಪೋಂಡು ನನ್ನ ಪದ್ರಾಡು ಕಾಲೇಕಿ ಈ ಎಂಚಿನ ಗಾದಿದೇನು ವಿಷಯ ಪಂಪುಣ್ಣ ಮಾರ ಮತ್ತೆ ಪದ್ರಾಡು ಕಾಲೇಕ ಒಂಜಿ ಬರಿಯರೆ ಉಂಡು ಪಂಡ ನೇಸರ ದೇವೇರು ಮಿತ್ತ ಎತ್ತು ನಂಚಿತ್ರ ಪೊರ್ತುಗು ಒಂಜಿ ಜೀವ ಬರಡಿತ್ತಂಡು ಅಂದವೇ ಮಾತೆಕ್ಲ ಜೂವಡು ಈತಿತ್ತು ಪೊರ್ತುಗು ಬರಿಯರ ನಮ್ಮ ಬರೆದೀಪು ಜನ ಈತ ಗಲಿಗೆ ಪತ್ತೊಂಜಿ ಮುಕ್ಕಾಲು ಗಲಿಗೆ ಬರಡು ಏನೋ ಬತ್ತದಾಂಡು ವಿಚಾರಣೆ ಮಲ್ತದ ಪೋದಾಂಡು ನನ್ನತ್ತೆ ಪದ್ರಾಡು ಕಾಲೇಕ ಒಂಜಿ ಬರಿಯರೆ ಉಂಡು ಅವು ಪರಬ್ಬು ಅಂದ ಅವು ಸೀದಾ ಪೋಪುಣವು ಅದು ಅಲ್ಪ ಅಲ್ಪ ಉಂತದ ಪುಣ ಸೀದ ಪೋಪುಣವು ಸೀದ ಇಡೆಗೆ ಬರಿಯರೆ ಪುಣವು ಅಂಚ ವಿಷಯ ಎಂಚಿನ ಪಂಡ ದನಿಕುಲೆ ಇತ್ತೆ ಆ ಪರಬ್ಬು ಬಾರಿ ಒಂಜಿ ಬದು ಜೀವನದ ಮಿತ್ತು ಬಾರಿ ಆಸೆ ಎತ್ತನ ಒಂಜಿ ಪರಬ್ಬು ಅಂದು ಆಯ್ಷಾ ಮುಗಿದನು ಆಯ್ಷಾ ಪದ್ರಾಡು ಕಾಲೇಕ ಮುಗಿನ ಐತವ ಆಂಡ ಇತ್ತೆ ಹಿಡಿದು ಬುಕ್ಕ ಸೈಪುಣ್ಯತ ವಿಷಯನೇ ಗೊತ್ತುಜ್ಜಿ ಪರಬುಗು ಅಂಚಾದ ಪುನಗ ಪುಣ್ಯವಂತೆ ಮಲ್ದಿನಿ ಒಂತೆ ಕಾನ್ಸಲ ಮಲ್ದಿನಿ ಅಂದೆ ದಾದ ಪುಣ್ಯ ಮತ್ತ ಒಂತೆ ಅಂಚಿ ದಾನ ಅಂಚಂದ ಪಾಪದಾತೆ ಪುಣ್ಯ ಉಂಡ ಪಾಪರ್ದು ಹೆಚ್ಚ ಪುಣ್ಯ ಉಂಡ ಅತ್ತ ಅವು ಮಾತ ಎಲ್ಲ ಬತ್ತಿನ ಬುಕ್ಕ ಪನ್ಪುಣ ಅಂದವು ಬುಕ್ಕದಲ್ಲ ಬುಕ್ಕ ಐತ ವೈಯಕ್ತಿಕ ವಿಷಯ ಐತೆ ಎದುರು ಬಂಡನೆ ಪೊರ್ಲು ಅತಿ ಅಂಚಾದ ಪುನಗ ಅಂಡ ಐತೆ ಮೇಲಿಡ್ದು ಮೇಲು ತುನಗ ಒಂತೆ ಪುಣ್ಯ ಮಲ್ತ ನಾವು ಐಕ್ ಬೋಡಾದು ಅವು ದಾಲೊಂಜಿ ಚೊರಪಟ ಮಲ್ಪುನಂಚಿನ ಪ್ರೇತೋಳು ಮತ ಅತ್ತು ಒಂಜಿ ಚೂರು ಕಿರ್ಕಿರ್ದ ಜಾಗ ಅಂಡ ಈರ್ಲ ಬರೋಡಾಪುಂಡು ಸೀದಾ ಪೋದಿಲೆ ಯಾನು ವರಿ ಪೋಂಡಲ್ಲ ಯಾವ ಪಕ್ಕಡೆ ಯಾನು ಬರ್ಪಣಕ್ಕೆ ದರ್ಶಿನಂದು ಬಂದ್ಪುಣ ಪ್ರಶ್ನೆ ಅಂಡ ನಮ್ಮ ಓಡೆ ಬರೋಡಾಯ್ನ ಆರಂಜಿ ಬರಂದವ ಆಯ್ಜಿ ಪನ್ಪುನಾಡೆ ಮಾತ್ರ ಬರೋಡತ್ತಂದ ನಮ್ಮ ಕಿಂಕರೇರ್ ಪೋದಲೆ ತಾರ್ಪುಣ ಬತ್ತಿ ಬುಕ್ಕ ಈರ್ನ ಬೇಲೆ ಎಂಚಿನತ್ತ ಪ್ರಾಯದಕ್ಕೆ ಮತ್ತೆ ಈರ್ದೆ ಪಕ್ಕಡೆ ಇರೇ ಮರಲ್ಲ ಆ ಪ್ರಾಯದ ಬರಪುಣ ಐತಾರೆ ಮತ್ತ ಕ್ಯಾನುಲ್ಲ ತಾನ್ ಪೋದಲೆ ತೊಂಬರ್ಪ ಆಯ್ತ ಪ್ರಯತ್ನ ಬುಕ್ಕ ದಾತ ಅನ್ಪುಣಿ
ಅಂಚ ಈ ಪನಿಯರ ಸುರುಮಲ್ಪನಾಗ ಎಂಚಿನಂದೇ ಅರ್ಥ ಪೂಜೆ ಮಾಡ ಈ ಐನು ಓಡೇಡಿ ಕೊನದು ಗೋಡಿ ಅವ ಓಡೇಡಿ ಪರಬ್ಬುನಡೆಗೆ ಈರ್ದ ಏನ್ ಮಂಡ ಪರಬ್ಬುನ ಪ್ರೇತತ್ತ ಯಾನ ಪೋಪೆ ಬಲ್ಲಬಾರ್ದು ಒಯ್ತೊಂಬರ್ಪೆ ಬೊಕ್ಕ ಎಂಚಿನುಂಡು ವಿಚಾರಣೆ ಮಲ್ಪ ಪಾಸಂಡತ ಉಂಡತ ಜಾಗ್ರತೆ ಉಂಟು ಅವು ಎನ್ನ ಪತೊಂಡ್ರೆ ಬಂಗ ಜನ ಮಲ್ಪಡ ಅಪ್ಪಾಗ ಯಾನ್ ಇಂಚ ಬೋದ ಐಟೆ ಬರ್ಬೇಕು